ನಮಸ್ತೆ ಫ್ರೆಂಡ್ಸ್, ಇನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ್ ಗ್ರೀನ್ ಚಿಕನ್ ಚಟ್ಪಟ ಮಸ್ತ್ ಲಾಯ್ಕ್ ಆಪುಂಡು. ಐಕ್ ಬೋಡಾಪಿನ ಸಾಮಗ್ರಿಲು: ಕೊತ್ತಂಬರಿ ಸೊಪ್ಪು 100 ಗ್ರಾಮ್ಗೆ ತಂದೆ, ಪುದೀನ ಸೊಪ್ಪು 50 ಗ್ರಾಮ್, ಒಣ ಕೊಬ್ಬರಿ, ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಶುಂಠಿ ಉಂದೆತ ಪೇಸ್ಟ್ ಮಲ್ಪರೆ. ಉಂದು ಒಂದು ಚಿಕನ್ ಅರ್ಧ ಕಿಲೋ ಉಂಡು, ಮೈದಾ, ಕಾರ್ನ್ ಫ್ಲೋರ್, ಒಂದು ಮ್ಯಾರಿನೇಟ್ ಮಲ್ಪರೆ, ಒಂದು ಚಟ್ಪಟ ರೆಡಿ ಮಲ್ಪರೆ. ಶುಂಠಿ ಒಂಜರೆ ಇಂಚ್ ದಾತುಂಡು, ಐನ್ ಕಟ್ ಮಲ್ತಿತ್ತೆ. ಬೆಳ್ಳುಳ್ಳಿ ಪತ್ತೆ ಎಸೆಲ್ ಕಟ್ ಮಲ್ತಿತ್ತೆ. ಲಿಂಬು ಅರ್ಧ, ಚಾಟ್ ಮಸಾಲ 1 ಟೀ ಸ್ಪೂನು, ಗರಂ ಮಸಾಲ 1 ಟೀ ಸ್ಪೂನು, ಉಪ್ಪು ರುಚಿಗೆ ತಕ್ಕ, ಕ್ಯಾಪ್ಸಿಕಮ್ 1 ಕಟ್ ಮಲ್ತಿತ್ತಿನ, ನೀರುಳ್ಳಿ 1 ಕಟ್ ಮಲ್ತಿತ್ತೆ, ಕರಿಬೇವು, ಒಂದು ಬಿರಿಯಾನಿದ ಇರೆ ಬೊಕ್ಕ ಚಕ್ಕೆ. ಒಂಜಿ ಬಾಣಲೆ ದೀಕ ಎಣ್ಣೆ ಪಾಡ್ಗ ಒಂಚೂರು ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಲ್ಪುಗ. ಕೊತ್ತಂಬರಿ ಸೊಪ್ಪು ಪಾಡ್ಗ, ಪುದೀನ ಸೊಪ್ಪು ಪಾಡ್ಗ, ಒಂತೆ ಬಾಡಾಗ ಒಂದೇನು. ಗ್ಯಾಸ್ ಸಿಮ್ ದಿವೋಡು, ಖಾಲಿ ಬಾಡವರೆ ಅಂದೇನು. ಒಣ ಕೊಬ್ಬರಿ ಪಾಡ್ಗ, ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ರೆಡಿ ಆಂಡ್ ಅಂಚನೆ ಮಿಕ್ಸಿ ಜಾರ್ಗೆ ಒಂಜಿ ಪೇಸ್ಟ್ ಮಲ್ಪರೆ. ಪೇಸ್ಟ್ ರೆಡಿ ಆಂಡ್ ಅಂಚನೆ ಒಂಜಿ ಪಾತ್ರೆಗೆ ತೊನಗ ಮೈದಾ ಬಾಡ್ಗ ಒಂಜಿ 3 ಟೀ ಸ್ಪೂನು, ಕಾರ್ನ್ ಫ್ಲೋರ್ ಒಂಜಿ 3 ಟೀ ಸ್ಪೂನು, ಉಪ್ಪು ರುಚಿಗೆ ತಕ್ಕ, ನೀರು ಬಾಡು ಅಂತೆ ಒಂದಂತ ನೀರು ಬಾಡ್ದು ಕಲಪೊಡು ನೀನು. ಅಲ್ಲಿ ಇಂಚ ಕಲಪೊಡು. ಅಲ್ಲಿ ಈ ಅದಕ್ಕೆ ಬತ್ತನೆ ಯಾವು ನಾನು ಐಕ್ ಕೋರಿ ಪಾಡ್ಗ ಮ್ಯಾರಿನೇಟ್ ಮಲ್ಪರೆ. ರೆಡಿ ಆಂಡ್ ಅಂಚಿಡು ಗ್ಯಾಸ್ ಒಂಜಿ ಕಡಾಯಿಡ್ ಎಣ್ಣೆ ದಿಕ್ಕ, ಎಣ್ಣೆಲ ಬೆಚ್ಚಾಂಡ್ ಬುಡ್ಕ ಪಕೋಡನು ಚಿಕನ್ ಪಕೋಡ ಬುಡೊಂದುಲ್ಲ. ಗ್ಯಾಸ್ ಫಾಸ್ಟ್ ದಿಯೋಡು. ಬೇಯೊಂದುಂಡು. ಕುಡೊಂಜಿ ಸೈಡ್ ಪಲ್ಟಿ ಮಲ್ಪೊಡು. ಬೇಯೊಂದು ಬತ್ತುಂಡು. ತುಲೆ ರೆಡಿ ಆಂಡ್ ಗೆಪ್ಪುಗನನ ಪಕೋಡ ರೆಡಿ ಆಂಡ್. ಒಂಜಿ ಪ್ಯಾನ್ ದಿಕ್ಕ ಇಂಚಿಡು ಎಣ್ಣೆ ಪಾಡ್ಗ, ಒಂಜಿ 2 ಟೀ ಸ್ಪೂನ್ ಎಣ್ಣೆ ಪಾಡ್ಗ. ಬಿರಿಯಾನಿದ ಇರೆ ಪಾಡ್ಗ, ಚಕ್ಕೆ ಒಂಜಿ ಅರ್ಧ ಇಂಚ್ ದಾತ್ ಪಾಡ್ದು ಫ್ರೈ ಮಲ್ಪುಗ ಒಂತೆ. ಬೆಳ್ಳುಳ್ಳಿ ಸಣ್ಣ ಮೂರ್ದಿತ್ತಿನ ಸಣ್ಣ ಕಟ್ ಮಲ್ತಿತ್ತೆ, ಶುಂಠಿಲ ಕಣ್ ಸಣ್ಣ ಕಟ್ ಮಲ್ತಿತ್ತಿನ ಫ್ರೈ ಮಲ್ಪುಗ ಲಾಯ್ಕ್ ಮಲ್ತದು. ಬೆಳ್ಳುಳ್ಳಿದ ವಾಸನೆ ಪೋನೋಡ ಫ್ರೈ ಮಲ್ಪೊಡು. ಅಂಚನೆ ನೀರುಳ್ಳಿ ಪಾಡ್ಗ, ಕಡಿಬತ್ತ ಪಾಡ್ಗ, ಬೇರ್ ಸೊಪ್ಪು ಫ್ರೈ ಆಂಡ್ ಕ್ಯಾಪ್ಸಿಕಮ್ ಪಾಡ್ಗ, ಗ್ರೀನ್ ಮಸಾಲ ರೆಡಿ ಆತಿನ ಐನ್ ಪಾಡ್ಗ. ಐಕ್ ಅವೇ ಮಿಕ್ಸಿ ಜಾರಿಗೆ ಒಂತೆ ನೀರು ಪಾಡ್ದು ಐಕೆ ಪಾಡೋಡು. ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು. ಐಕ್ ಒಂಜಿ ಮುಚ್ಚಲ ದೀದ್ ಒಂಜಿ 5 ನಿಮಿಷ ಬೇಯರ ಬುಡ್ಕ. ಅಲ್ಲೇ ಬೇಯ್ತುಂಡು ಲಾಯ್ಕ್. ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ. ಗರಂ ಮಸಾಲ ಪಾಡ್ಗ 1 ಟೀ ಸ್ಪೂನು. ಚಾಟ್ ಮಸಾಲ 1 ಟೀ ಸ್ಪೂನು. ಲಿಂಬು ಅರ್ಧ ಆಯ್ತು ನೀರು ಪಾಡ್ಗ. ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು. ಮಿಕ್ಸ್ ಆಂಡ್ ಒಂಜಿ 5 ನಿಮಿಷ ಮುಚ್ಚಲದಿದ್ದು ಬೇಪಾಗ ಮಸಾಲನು. ಅಲ್ಲೇ ಬೇತುಂಡು ಎಡ್ಡೆ ಮಸಾಲ. ನನ್ನ ಚಿಕನ್ದ ಪಕೋಡ ಪಾಡ್ಗ ನೆಕ್. 1 ಟೀ ಸ್ಪೂನ್ ಬಟರ್ ಪಾಡ್ಗ. ಬಟರ್ ಇಜ್ಜಿಡ ನೆಯ್ಲ ಪಾಡೊಲಿ. ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು. ಲಾಯ್ಕ್ ಮಿಕ್ಸ್ ಆಂಡ್ ಮಸಾಲ ಪೂರ ಪತ್ತುಂಡು. ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ತುಲೆ ರೆಡಿ ಆಂಡ್ ಗ್ರೀನ್ ಚಿಕನ್ ಚಟ್ಪಟ ಮಸ್ತ್ ಲಾಯ್ಕ್ ಆಪುಂಡು. ಇಲ್ಲಡವರ ನಿಕ್ಲು ಟ್ರೈ ಮಲ್ತುಲೆ. ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಎಂಕ್ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. Thank you.